ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಪೆಲ್ತಾರಿದ ಒಂಜಿ ಜ್ಯೂಸ್ ನೆಕ್ಕ ಬೋಟ್ನ ಇಂಗ್ರೀಡಿಯೆಂಟ್ಸ್ ಪೆಲ್ತಾರಿ ಒಂಜಿ ಪದ್ರಾಡು ಬೊಕ್ಕ ಪೇರು ಬೆಚ್ಚಮ್ಮಂತ ಚೌಲಿ ಮನ್ ಕುದಿ ಉಳ್ಳಮ್ಮ ಒಂತ ಪೇರ್ಲ ಮಾಡ್ದ ಒಂತ ಏಲಕ್ಕಿ ಒಂಜಿ 4 ಚಮಚ ಸಕ್ಕರೆ ಏತು ಚೀಪೆ ಕೂಡ ಆತು ಇತ್ತೆ ಗ್ರೈಂಡ್ ಮಂತುಗ ನೀನು ಇತ್ತೆ ಈತ ನೈಸಾಂಡು ನೆಕ್ಕಿತ್ತೆ ಒರಿದಿನ ಪೇರ್ಲ ಪಾಡ್ಗ ಒಂಚೂರು ಗರ್ರ ಮಂಗಾತೆ ಮತ್ತೆ ಬಾಂಡು ಮತ್ತೆ ರೆಡಿ ಅಂಡು ಪೆಲ್ತಾರ್ದ ಜ್ಯೂಸು ಮಸ್ತ್ ಟೇಸ್ಟಿ ಅದಕ್ಕೂ ಮಸ್ತ್ ಹೆಲ್ತ್ ಗೆಡ್ಡೆಂದು ನಾರಿನಾಂಶ ಜಾಸ್ತಿ ನೆಟ್ಟು ಪೆಲ್ತಾರ್ದೆಟ್ಟು ಮಸ್ತ್ ಮನ್ಪರೆ ಹಾಕೊಂಡು ಉಂಡೆ ಅನ್ಪರೆ ಹಾಕೊಂಡು ಮಸ್ತ್ ನಾನಾ ಥರ ಕಜಿಪು ವೆರೈಟಿ ಮನ್ಪರೆ ಹಾಕೊಂಡು ಇಮ್ಯುನಿಟಿ ಪವರ್ ಕಮ್ಮಿ ಇತ್ತು ಜಾಸ್ತಿ ಮಂತ್ಬೋದು. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ನಿಕ್ಲೋರಲ್ಲಿ ಟ್ರೈ ಮಂತ್ಲೆ ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಂತ್ಲೆ, ಶೇರ್ ಮಂತ್ಲೆ, ಕಮೆಂಟ್ ಮಂತ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಂತ್ಲೆ ನನ್ನದ ವೀಡಿಯೋ ಸಿಕ್ತು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.